ನೀವು ಒಂಜಿ ದೈ ಉಂಡು ಮಾರೆ ಈ ದೈನು ಬದು ದಾದನ್ರಿ ಯಾನ ಜೋಕ್ಲೆಗೆ ಆಗಿ ಸೋನುಲ ಖಾಲಿ ಮೀಟ್ ಬರೋದಿಲ್ಲ ಸರಿ ಉಂಟು ಸೊಂಟು ಯಾವತ್ತಲ್ಲ ಯಾನಾಯ್ತು ಒಂಜಿ ತೊಜಂಕದೊಂಜಿ ಸಿಕ್ಕದಿನೇ ಚೂರು ಹತ್ತನೆಲ್ಲ ಏನೋ ದಪ್ಪನಿಟ್ಟಿತ್ತೆ ಅದು ಚೂರು ಹಿಡ್ದು ಅದು ಮಂಪರೆ ಹಾಕೊಂಡಿದ್ದೆ ನಮಕ್ ಕಡಲೆ ಟೆನ್ಷನ್ ಕಟಿಪು ದಾದ ಮಂಪುನೊಂದು ಅಂಚ ಇಂಕ್ಲ ಒಂಜಿ ಟೆನ್ಷನ್ ದಾದ ಮಂಪು. ನಮಸ್ತೆ ಮಾತೆಂಚಲ್ಲರ್ ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್. ಇನ್ನು ಸ್ಯಾಟರ್ಡೇ ಮೊಹರಂದ ಪ್ರಯುಕ್ತ ಅದು ಜೋಕ್ಲೆಗೆ ರಜೆ ಅಂಚೆ ಯಾನ ಅಂತ ಲೇಟ್ ಇಲ್ಲ ಕಿಂತುಲೆ ಕಣ್ಣು ಮನೆ ಪುರ ದರ್ತದುಂಡು ಅಂಚೆ ಚಾಕ್ ತಯಾರಿ ಅವನುಂಡು ಮೇರೆಗೆ ಡ್ಯೂಟಿ ಉಂಡಿಗೆ ಮಕ್ಕಳಿಗೆ ರಜೆ ಇಜ್ಜಿ ಜೋಕ್ಲೆಗೆ ಅನ್ನಲ್ಲ ರಜೆ ಮೇರೆಗೆ ರಜೆ ಇಜ್ಜಿ ಅಂಚೆ ಚಾಕ ತಯಾರಿ ಅವನುಂಡು ಬಲ್ಲೆ ಇನ್ನಿತ ಬ್ಲಾಗ್ ಯಾನ ದಾದಪ್ಪ ಮಂಪ ಎಂದು ಬರ್ಕೊಂಡು ದೋಸೆಗೆ ತಯಾರಿ ಅವನುಂಡು. ರೈಸ್ ಪೌಡರ್ ಪಾಡ್ದು ದೋಸೆ ಮಾಡ್ಕೊಂಡಿದ್ದೆ. ಫಸ್ಟ್ ಕ್ಲಾಸ್ ದೋಸೆ ಇಸ್ ರೆಡಿ. ರೈಸ್ ರೊಟ್ಟಿದ ದೋಸೆ ಮಾಡ್ತೀನಿ ನಾನು. ಫಸ್ಟ್ ಟೈಮ್ ನೀರುಳ್ಳಿ ಕಾಯಿಂಜಿ ಇವ್ರ ಪಾಡು ನೆಕ್ ಚಟ್ನಿ ಬೋರ್ಡು ಜಡ್ ಉಂಡು ಟೇಸ್ಟ್ ಉಂಡು ಸಾಲ್ಟ್ ಕೂಡ ಮಾಡಿ ಇರೇಗೇನು ಚಾತಂಗೆ ಎನ್ನ ಯಜಮಾನ್ರೆ ಕೊಡ್ತೆ ಹೆಡ್ ಆ್ಯಂಡ್ ಬಂಡೆ ಒಂಥರ ಟೇಸ್ಟ್ ಸಜ್ಜಿಗೆ ರೊಟ್ಟಿಲಕ್ಕ ಟೇಸ್ಟು ಸೋನು ಟೇಸ್ಟ್ ಮಾಡ್ತದಲ್ಲ ಅವ ಯಜಮಾನ್ರು ರೆಡಿ ಆಯ್ರು. ಬಾಯ್ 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 ಶಿಯೋ. ಸೋನುಲ ಖಾಲಿ ಮೀಟ್ ಬರೋದಿಲ್ಲ ಬದುಲಿ ಹಾಂ ಈ ಬ್ರಷ್ ಮಾಡ್ತಾನಮ್ಮೆ ಪೋ ಬ್ರಷ್ ಮಾಡ್ಪು ಪೋ ರೆಡಿ ಆಗೋದಿಲ್ಲ ಪೂರೆ ನಮ್ಮ ಪುಂಜವನ್ನು ನಾನು ಒಂಜೇ ಟೆನ್ಷನ್ ಕಜಿಪು ದಾದ ಮಂಪುನೊಂದು ಅಂಚ ಎಂಕ್ಲ ಒಂಜಿ ಟೆನ್ಷನ್ ಇನ್ನು ದಾದ ಮಂಪುನೊಂದು ಕಜಿಪು ಎಂಕ್ ಒಂಜಿ ಎಟ್ಟಿಲ ಒಂಜಿ ತುರೆಲ ಪಾಡ್ದು ಕಜಿಪು ಮಂಪುದನ್ನ ಅವನುಂಡು ಬೆದ್ದು ಸೋಮುದು ಎಟ್ಟಿ ಯಾವ ಎಟ್ಟಿ ದಿಕ್ಕಿನ ಎಟ್ಟಿ ಕಪ್ಪದ ಮರಡ ಬಿಜ್ಜು ನಿಕ್ಕ ಎಟ್ಟಿ ಯಾವ ನಿಕ್ಕ ಎಟ್ಟಿ ಯಾವ ಎಟ್ಟಿ ಉಂಡ ತೂಕಲ್ಪ ಆಂಡಿ ಯಾನ್ ರೆಡಿ ಯಾನ್ ರೆಡಿ ತೊಜಂಕಗನ್ನು ಬತ್ತೇನ ಎಂಕಲ್ ಅಲ್ಪನಿ ಅಂಚೆ ಒಂಜಿ ದೈ ಉಂಡು ಮಾರೆ ಈ ದೈನು ಬದು ದಾದನ್ರಿ ಯಾನ ಜೋಕ್ಲೆಗೆ ಆಗಿ ಎಲ್ಲಿ ಆಗಿ ಒಂಜಿ ತೊಜಂಕದ ಇನ್ನೊಂದು ಅಂಚಿಡುಂಡದ ತೊಜಂಕದ ಒಂದು ಬೋರ್ಡಿಗೆ ಅಂದಬಲ್ಲ ಎನ್ನೊಂಜಿ ಬ್ಯಾಗ್ ಬತ್ತನವನ ತೊಜಂಕದ ಆಗಿದೆ ಆನಿ ಒಂಜಿ ಮಂತದ್ದು ಇತ್ತೇನು ಫ್ರೈ ಮಂತದ್ದು ಅಂಚ ಆಗ ಒಂದು ಬೋರ್ಡ್ ಒಂದು ಬಂಡಿ ಅಂಚೆ ಎಂಕಲ್ ಪನಿ ಒಂಜಿ ಎಂದಕ್ಕೆ ಬೈದೆ ಅಂತಾನು ನೆಟೆ ಒಂಜಿ ಉಂಡು ಒಂದು ಬಂಡಿ ನೆಟೆ ಒಂಜಿ ದೈ ಉಂಡು ಇಂದ ಹಿಂಗಾದಂತು ಆ ಸೈಡ್ ಉಂಡು ಅಂಚೆ ಅಲ್ಪ
ತೊಜಂಕ್ ಬಣ್ಣದ ದೆತ್ತೊಂಡ್ಯಾನು ಒಂಜಿ ನಾಲೈನ್ ಒಂದು ತಪ್ಪು ಪೆಜ್ಜೆ ದಿತ್ತ್ಯಾನು ಐಡ್ದಕ್ಕ ಕೂಡ ಎಂಕಲ ಅಲ್ಪದ ಅಂಗಡಿದಾರ ಆಕಲ ತೋಟ ಬರುಂಡು ಅಕಲ ಎಲ್ಲಾಡು ಅಂಚ ಅಕ್ಲೆಗೆ ಒಂಚೂರು ನಾಲೆಜ್ ಇಪ್ಪುನತ ಅಂಚ ಇಂಕ ಬಕ್ಕ ಒಂಜಿ ಗೀ ರೋಸ್ಟ್ಗೆ ಪಂಡದು ಒಂಜಿ ಟೊಮೆಟೊಲು ಒಂದಲ್ಲ ಪತ್ತೊಂದು ಬರ್ರೆ ಅಂದು ಪೋಯಾರ ಅಂಗಡಿಗೆ ಅಪ್ಪಗಾರೆಗ್ ತೊಜಂಕ್ ತೂಪೇನು ಅದನ್ನು ಆರು ಬಂಡಿರವು ತೊಜಂಕ್ ಕತ್ತಂದು ಬಕ್ಕೊಂಜಿ ಎಂಕಲ ಒಂಜಿ ಫ್ಲ್ಯಾಟ್ದ ನೇಬರ್ಲ ಬಂಡಿರವು ತೊಜಂಕ್ ಕತ್ತು ತೊಜಂಕ್ ಇಂಚೊಪ್ಕೊಂಡು ಬಂದು ಒಂಜಿ ವೇಳೆ ಮಿನಿ ಕಂತುನಾಂಡ ಎಂಗ್ಲಿಗೆ ಪೂರೆಗ್ಲ ವಾಮಿಟಿಂಗ್ ಶುರು ಆಯ್ತು ಅದನ್ನು ಬಿಜ್ಜು ವಾಮಿಟಿಂಗ್ ಗ್ಯಾರಂಟಿ ಶುರು ಆಯ್ತು ಅಂದು ಆಯ್ ಬನ್ನಗೆಂಡು ಎನ್ನ ಮರಳು ಕಾಡು ಬಂದು ತಿಂತಿಲ್ಲ ಗಾತುಗೆ ಅಂಚ ಅವು ಸೇಮ್ ಅಂಚೆನಿತ್ತು ಒಂದೇ ತನಕನೇ ತೊಜಂಕಲಕ ನಿತ್ತಂಡು ಅಂಚ ತುಕ ಮೆಂಕು ಬಾಜಿಲಾಪು ಮಾರೆ ಮೆಂಕು ಅಂಚ ಒಂಜಿ ಹೆಂಗೆ ಬಾ ನಮ್ಮೆ ಓಪನ್ ಅಂತ ಕೊರ್ಲೆ ಫಸ್ಟ್ ಸೀನಲ್ಲಿ ನಮ್ಮ ತೊಜಂಕ್ ತಿಂಪುನಾಯ್ತದೆ ನೆಕ್ಸ್ಟ್ ಸೀನಲ್ಲಿ ಬಾಯ್ ದೂರ ಅಂದು ಅವೇ ಫಸ್ಟ್ ಸೀನ್ ಹೆಂಗೆ ತೊಜಂಕದ ತಿಂಪುನ ಎತ್ತನು ನೆಕ್ಸ್ಟ್ ಸೀನ್ ಹೆಂಗ್ಲು ಏಜಿನ ಕಕ್ಕುನೆ ಉಪ್ತಿನ ಕಕ್ಕುನೆ ಉಪ್ಪುನಿಗೆ ಸೀನ್ ಅಂಚದು ಪುರ ಈತು ಪತ್ತೊಂದು ಬರ್ತೇನೆ ಸಾಮಾನು ಅಂಚನ ಗೀ ರೋಸ್ಟು ಚಿಕನ್ ತೆತ್ತೊಂಡೆ ಅಲ್ಪ ಒಂದು ಎಟ್ಟಿನ ಎಟ್ಟಿದ ಮಾರ್ಕೆಟ್ ಪೋಯ್ ಎಟ್ಟಿತ್ತನು ಆಂಡ ಇಂಚಿನ ಪಿರಿಯ ದೇವರ ಅವು ಕೆಜಿಗೆ 300 ರೂಪಾಯಿಗೆ ಅವಳು ಎಲ್ಲೆಲ್ಲಿ ಎಟ್ಟಿ ಅಂಚನ ಬಕ್ಕ ಎಟ್ಟಿ ತೆತ್ತೊಂಜಾನು ಇದು ಯಾನ ಬಣ್ಣ ತೊಜಂಕ್ ಉಣ್ಮನ್ಪರೆಗೋಸ್ಕರ ಕಡ್ಲೆಟ್ ತೆತ್ತೊಂಡೆ ನಾವು ಫ್ರೈ ಮನ್ಪುಗ ಬಣ್ಣದು ಅಂಚ ಅಲ್ಪ ತೊಜಂಕ್ ಉಣ್ಣು ಇದ್ದಾಂಡದ ಇದು ಬಕ್ಕದಾಗ ಅನ್ಕೊಂಡು ಬಕ್ಕ ಇಂಚಿನದೆ ನಮ್ಮ ದಾದಪುರದ ಇತ್ತೊಂಡವೆ ಈ ಉಣ್ಣು ಫೇಸ್ ವಾಶ್ ಪೂರ ಉಂಡದ ಅಂಚ ಯಾನ್ ಗೀ ರೋಸ್ಟಿಗೂ ಐತೆ ಕ್ಯಾಶ್ಯೂ ನಟ್ಸ್ ಪೂರ ಪತ್ತೊಂದು ಬರ್ತೇನೆ ಐತೆ ಗೀ ರೋಸ್ಟ್ ಮನ್ಕೊಡು ಚಿಕನ್ಗ ಅಂಚ ಆಂಡ ಹೆಂಗೆ ತಿಂದು ಸಾಕಾದ ಪೋತುನು ಒಂದೇತ ಚಿಕನ್ ತಿಂದು ಬೊಡಿದು ಪೋತುನು ಐಕೋಸ್ಕರ ನಾನು ನೀನು ಎಟ್ಟಿಲ್ಲ ತುರೆಲ್ಲ ಪಾಡ್ದು ಮನ್ಪುಗ ನಿನ್ನಿನಿ ಎಟ್ಟಿದ ರೇಟ್ ನಗೆ ಅನ್ಬೇಕ ಸೀದಾ ಐಡ್ದು ಚಿಕನ್ನೇ ಬೆಸ್ಟ್ ಮಾಡೋದು ಚಿಕನ್ನೇ ಬತ್ತೊಂದು ಬರ್ತೇನೆ ಚಿಕನ್ನ ಗೀ ರೋಸ್ಟ್ ಮಿನಿ ಮನ್ಪುಡು ಮಾಡೋದು ಇತ್ತೆ ನನ್ನ ಚಿಕನ್ದ ಗೀ ರೋಸ್ಟ್ ಮನ್ಪೇರ ಅಂಜಿ ಕುಲ್ಲೋಡು ಅಂಚ ಚಿಕನ್ ಗೀ ರೋಸ್ಟ್ ಅವ ಎಂಚಿನವು ಐತ ಓ ಗೀ ರೋಸ್ಟ್ ಅವತ್ತು ಇನ್ನಿ ಒಂಜಿ ಏಪಲ ಪುಳಿ ಮುಂಚಿ ಸಾರು ಮನ್ಪುನು ಇನ್ನೆಂತ ಡಿಫ್ರೆಂಟ್ ಗೀ ರೋಸ್ಟ್ ಮನ್ಪೇಂದು ಆಂಡ ಹೆಂಗೆ ಆಸೆ ಒಂದುಂಡು ಎಟ್ಟಿದಿಂದ ಇತ್ತೆ ಎಲ್ಲ ಅಂಡಲ್ಲ ಒಂಜಿ ಎಲ್ಲ ಒಂಜಿ ಅಕ್ಕ ನಡೆ ಪೋಯರುಂಡು ಅಂಚ ಇತ್ತೆ ನನ್ನ ಅಡಿಗೆ ಮನ್ಪೇರ ಶುರು ಮನ್ಪೇನು ಬರೋದು ಸಾಕು ಮಂಜು ಒಂದೈದು ಅಂಚ ಎಗ್ ಪಪ್ಸ್ ಅಂತೇನು ಮೇಲೆ ತಿಂದಿಲ್ಲ ಗಾಳಿ ಬರೋದು ಗೀ ರೋಸ್ಟ್ ಮಾಡ್ತಾರೆ ರೆಡಿ ಅಂತ ಉಂಡ್ಲೇನು ಹೆಂಗೆ ಸತ್ಯ ಸೀರಿಯಸ್ಲಿ ಹೆಂಗೆ ಚಿಕನ್ ತಿಂದು ಹೊಡಿದುಕೊಂಡು ಆಂಡ ಈ ಜೋಕ್ಲೆಗೆ ಚಿಕನೇ ಆವಡು ಮಾರೆ ಅವಸ್ಥೆ ಹೆಂಗೆ ಇದು ಎಲ್ಲ ಅಂಡಲ್ಲ ಒಂಜಿ ಕಂತದ್ದು ನೋಡಿ ಎಲ್ಲ ಅಕ್ಕ ನಡೆ ನನ್ನ ಅಲ್ಪದಾದಲ್ಲ ಅಂಚ ಇಲ್ಲಿ ಒಂಜಿ ಮಲ್ಲ ಒಂಜಿ ಇನ್ಸಿಡೆಂಟ್ ಆಯ್ತು ಒಂದು ತೊಜಂಕ್ ಬಂಡದ್ದು ಬೋವೋ ಇರಕಾಗ್ತದ್ದು ಗೊತ್ತದು ಲಾಸ್ಟ್ ಒಂಜಿ ಕಪ್ಪುನ ಸೀನ್ ಆಯ್ತು ಪಾಪ ಅಂಗಡಿದಾರ ಬಂದಿರ ಒಂಜಿ ಆಗ್ತದೆ ತೊಜಂಕ್ ಆಗ್ತದೆ ಸೇಮ್ ತೊಜಂಕದ ಲಕ್ಕನೇ ಇರುವೆ ಮಾರೆ ಅವಸ್ಥೆನ ಅದು ಗೊತ್ತುಂಡು ಅಂಚಿನ ಆಯ್ತು ಒಂಜಿ ವೇಳೆ ತಿಂತುನಾಡ ಬಕ್ಕ ಎಲ್ಲ ಮಲ್ಲವಾಗಿ ಬಂಡಿ ಮಲ್ಲವಾಗಿ ಅಂಡಿ ಮಮ್ಮಿ ಅವು ಅತ್ತಿ ತೊಜಂಕದ ಇರತ್ತಂದು ಸೇಮ್ ಕ್ಲಿಯರ್ ತೊಜಂಕದ ಇರತ್ತಲಕ್ಕ ನಿಂತುಂಡು ಬಕ್ಕಲಂಜಿ ಒಂಜಿ ಕನ್ಫರ್ಮ್ ಅಂತ ಅಂಗಡಿದಾರೆ ಆಡಿ ಪೋయింది ದೇಪಣ ಅಕ್ಕಲ ತೋಟ ಬರುಂಡು ಇಲ್ಲ ಅಕ್ಲೆ ಸಾಧಾರಣ ಗೊತ್ತು ಪುಣತ ನಾಲೆಜ್ ಇಪ್ಪುಂಡು ಅಂಚೆ ಜಿನ್ನಡ ಮಾಡಿಡು ನೂರೇ ಬೈದು ಇಲ್ಲಿ ಯಾನಾಯ್ತು ಒಂಜಿ ತೊಜಂಕದ ಒಂಜಿ ಚಿಕ್ಕದಿನೇ ಚೂರು ಹತ್ತನಲ್ಲ ಏನೋ ದಕ್ಕು ನೆಟ್ಟಿತ್ತೆ ಅದು ಚೂರು ಅದು ಮನ್ಪೇರೆ ಹಾಕೊಂಡಿದ್ದೆ ನಮಕ್ ಕಟ್ಲೆಟ್ ಮಾಡ್ದು ಒಂದು ಪಕೋಡದೆಲ್ಲ ಮನ್ಕೊಂಡು ಇಚ್ಚಿನಿ ಅಡ್ಡೆ ಅವು ತೊಜಂಕದ ಅಡ್ಡೆಲ್ಲ ಮನ್ಪೇರೆ ಹಾಕೊಂಡು ಬಕ್ಕ ಪಕೋಡದಲ್ಲಕ್ಕದ ಆ ಎಲ್ಲಿಯಾಗ ಪಕೋಡ ಇಷ್ಟ ಆಯ್ತಾ ತೊಜಂಕದ ದುಂಬು ಇಲ್ಲಡ್ಕು ಮಂತದಿತ್ತೆ ಅಂತ ತೊಜಂಕದ ಅಂಚ ಬಕ್ಕ ಸೀರೆ ಪೋನಾಗ ತೊಜಂಕ ಆಗ್ತದ ಈ ದಿನ ಒಂಜಿ ರಡ್ಡ ಹಾಕು ಬೇಲೆ ಕಪ್ಪು ನಾನೇ ಸೀನ್ ಹಾಕು ಓ ಇರ ತಿಂತು ನಾಂಡ ರೋಸ್ಟ್ ಪ್ರಿಪರೇಷನ್ ಮಿಕ್ಸ್ ಬಿಚ್ಚಿಡ್ದುಂಡೆ ಅವು ಮಸ್ತ್ ಗ್ರೈಂಡ್ ಆತನಕ ಚೂರು ಚೂರು ಒಂದು ಮಿಕ್ಸಿಲೆ ಮನ್ಕೊಡು ಹಾಕೊಂಡು ದೇವರು ಇಂಚಿನ ಹೆಚ್ಚು
ಅವು ಮಸ್ತ್ ಅರೇಪಿತ್ತನ ಮಾತ್ರ ಗ್ರೈಂಡರ್ ಬಾಡು ಚೂರು ಚೂರು ಆಂಡ ಮಿಕ್ಸಿಗೆ ಯೂಸ್ ಮಾಡ್ಕೊಂಡು ಆಂಡ ಮಿಕ್ಸಿದ ಟೇಸ್ಟ್ ಬರ್ಪುಜಿ ಇಕ್ಕೆ ಕಲ್ಲಡನ ಅಂತ ಟೇಸ್ಟ್ ಬರ್ಪುನು ಗ್ರೈಂಡರ್ ಕೂಡ ಚೂರು ಚೂರು ಮಸಾಲಕ್ಕನ ಯಾರು ಮಿಕ್ಸಿಗೆ ಬಾಡು ಹೆಂಚಿನ ಬೆಚ್ಚ ಬೆಚ್ಚ ಹಿಡ್ದುಂಬೆ ಕ್ಯಾಶ್ಯೂ ನಟ್ಸ್ ಬಕ್ಕ ಗೀ ಬಾಡೋದು ಈಗ ಫ್ರಿಡ್ಜ್ ಗೀರಿದ ತಿನ್ನಲ್ಲ ದಪ್ಪ ಇರೋದು ಹೋಗ್ತೀನಿ ಬಟರ್ ಹಾಕು ಗೀ ಪೌಡರ್ ಬಟರ್ ಹಾಕ್ತೀನಿ ಕ್ಯಾಶ್ಯೂ ನಟ್ಸ್ ಪೌಡಿಯನ್ನು ಇನ್ನೊಂದು 20 ಮಿನಿಟ್ಸ್ ಸಾಲ್ಟ್ ಮಾಡೋದು ಸಾಲ್ಟ್ ಅಂತ ಹೇಳ್ತಾರೆ ini aman pe yo what's up guys ಬಕ್ಕ ಜಾಸ್ತಿ ಬಾಡ್ನ ಉಪ್ಪುದ ಸಿಂಗಿ ಬಕ್ಕ ತೂದು ಬಾಡ್ ಕಥ ಈ ತನ ಒಂದು ಬಾಡು ಸಣ್ಣ ಸಣ್ಣ ಮುರಬೇಕು ಸಣ್ಣ ಸಣ್ಣ ಕ್ರಿಂಜಿ ಸಾಂಗ್ ಬಂದಾಕಿ ಕಬಾಬ್ ಬೈಯೋದು ಇತ್ತೆ ಬೇಗ ಹೆಂಚಿನ ಒಂದು ಹಂಗೆ ಗೀ ರೋಸ್ಟ್ಗೆ ಮೇ ಎಂಕಲೆಲ್ಲ ಹೈಯೆಸ್ಟ್ ಗೋಲ್ಡ್ ವರ್ಕ್ ಯಾಮೆ ಇಂಕೆ ಏಪಲ್ಲ ಮೊಕ್ಕಲು ಹಿಂಗೆ ಆಂಡೆ ಎನ್ನ ಬುದಾಡ ಮೊಕ್ಕಲು ಸರಿ ಬರ್ಪೇದು ಬಕ ಇರೇಕೆ ಅಂದೆ ಅವು ದೇದಿನ ಆಂಡ ಹೆಂಗೆ ಯಾನ್ ದಿತ್ತೊನ್ನಾಗ ಅರ್ಬ ಈ ಪಂಡು ಜನ ಮಮ್ಮಿ ಹಿರಿಯ ದಿತ್ತೊన్నారు ಅವು ಬರ್ಸದಾನೆ ಇತ್ತ ತೂತಾರ ಏನು ಸಣ್ಣ ಇನ್ನೊಂದು ಇಲ್ಲ ಥ್ಯಾಂಕ್ ಯು ಭಯಂಕರ ಜೋರು ಇಲ್ಲಿ ಆಂಡ 20 ಮಿನಿಟ್ಸ್ ದಿಕ್ಕದೊಂದು ಆಂಡ ಒಂದು ತುಲಿಗೆ ಅದೇ ಆಂಡು ರೆಡಿ ಆಂಡು ಚಿಕನ್ ಗೀ ರೋಸ್ಟ್ ರೆಡಿ ಆಂಡು ಅವಕ್ಕೆ ನಾನು ಒಂತೆ ಚೌಲಿ ಅನ್ನೋವಂತೆ ಒಂದು ಬರ್ಕೊಂಡು ಅಂತ ದಪ್ಪ ಬರ್ಕೊಂಡು ಬಸಿ ಇಂದ ಸೋನು ಸಾಲ್ಟ್ ತುಲ ಸರಿ ಸಾಲ್ಟ್ ಯಾವತ್ತಲ್ಲ ಸರಿ ಉಂಡ ಒಂಚೂರು ಐತನಡ ಅನ್ನದ ಮಸಾಲ ಅಂತೆ ಗ್ರೇವಿ ಲಾಗ ಬರ್ತನಂತೆ ಅಪ್ಪ ದೇವರೇ ಈತು ಕೊಡ್ತಾ ನಟಿಲ್ಲ ಅನ್ನಂಗ ಆಂಡೆನ್ನ ಕಜಿಪ್ ರೆಡಿ ಅಂಡು ತುಲೆ ಭಾರಿ ಶೋಕು ಬೈದನು ಗೀ ರೋಸ್ಟ್ ಈಸ್ ರೆಡಿ ಎನ್ನ ಮನಸ್ಸಿಗೆ ರೆಡಿ ಆಂಡು ತಟ್ಟಿ ಇಟ್ಲ ತೀಯೆ ಅಡಿಗೆ ಪುರಾಣಗೆ ಇದು ಬರ್ತಾನೆ 2:30 ಗಂಟೆ ಆತನೆ ಟೈಮಿಂಗ್ ಸೊ ಎಂಕುಲ್ ನನ್ನ ಮನಸ್ಸು ಗುಕ್ಕುಲ್ವಾ ಸೊ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಮದಪುಚಿ ಅಂಚೆನೆ ಏರ್ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದು ತೂಂದುಲ್ಲ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚೆನೆ ಸೈಡ್ ಇಡಿಸಿನ ಬೆಲ್ ಐಕನ್ ಪ್ರೆಸ್ ಮಂತನಾಡ ಯಾನ್ ಪಾಡ್ನ ಪ್ರತಿ ಒಂಜಿ ವಿಡಿಯೋದ ನೋಟಿಫಿಕೇಶನ್ ನಿಕ್ಲೆ ಬರ್ಪುನು ಅಂಚೆನೆ ಏರ್ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಂತರ್ತುಲೆ ಅಕ್ಲೆ ಪೂರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.